ತುಲೆ ಪೂರ ಸೋಯಾ ಚಂಕ್ಸ್ ಫ್ರೈ ಮಾಡ್ತಿದ್ದೆ ತೊಂಡೆನು. ಹಾಯ್ ಮಾತ್ರೆಕ್ಲಾ ಸುಮಾರು ತಿನ್ನಾಂಡು ಎರಡು ಮೂಜಿ ತಿನ್ನಾಂಡು ವೀಡಿಯೋಸ್ ಪಾಡ್ದಿನಿ ಇಜ್ಜಿ ವೀಡಿಯೋಸ್ ಪಾಡ್ರೆ ಪಂಡ ಚೂರು ಎನ್ಕ್ ತರೆ ದಿನ ಒಂದಿತ್ತುಂಡು ಮಂಡೆ ಪೂರ ದಿನ ಒಂದಿತ್ತುಂಡು ಅಂಚಾದ್ ಚೂರು ಹೆಲ್ತ್‌ದ ಪ್ರಾಬ್ಲಮ್ ಆದಿತ್ತಿನ ಹೆಸರು ಅದು ವೀಡಿಯೋ ಮಲ್ಪರೆಗೆ ಹತ್ತಿಚ್ಚೆ ಬೊಕ್ಕ ನಮಕ್ ವೀಡಿಯೋ ಮಲ್ಪನ ಜಾಸ್ತಿ ಅದು ಮೊಬೈಲ್ ತೂವೊಡಾಪುಂಡು ಮೊಬೈಲ್ ತೂಪಿನೇ ಪೊಡ್ಚೆ ಅಂಚ ಆದಿತ್ತುಂಡು ಆತ್ ಪಂಡ ಸಾಕಾತಿಲಕ್ಕ ಅಂಚಾದ ಎನ್ನ ಇತ್ತೆದ ದೆಂಬುಗ ಬೊಕ ಎನ್ಕ್ ಒಂಚೂರು ಸೈನೆಕ್ಸ್‌ದ ಪ್ರಾಬ್ಲಮ್ ಉಳ್ಳೊಂಡು ಅಂಚಾದ ಗೊತ್ತಿಜ್ಜಿ ವೀಡಿಯೋ ಮಲ್ಪರೆಗೆ ಇಂಟ್ರೆಸ್ಟ್ ಇತ್ತಿಜ್ಜಿ ಅಂಚಾದ ಮಂಡೆ ಪೂರ ದಿನ ಒಂದಿತ್ತುಂಡು ಪಂದ್ ಎನ್ನ ಮೊಬೈಲ್‌ದ ಒಂಚೂರು ದೂರನೇ ಇತ್ತೆ ಅಂಚ ರಡ್ಡ್ ಮೂಜಿ ದಿನ ವೀಡಿಯೋಸ್ ಮಲ್ದೆಜ್ಜಿ ಇನ್ನೊಂಜಿ ವೀಡಿಯೋ ಶೇರ್ ಮಲ್ಪುಗ ಅಂದ್ ಇನಿ ಒಂದು ಸೋಯಾ ಚಂಕ್ಸ್‌ದ ಒಂಜಿ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ಚೂರು ಸ್ಪೆಷಲ್ ಆದ್ ಮಲ್ತೊಂದುಲ್ಲೆ ವೀಡಿಯೋ ಕಂಟಿನ್ಯೂ ತುಲೆ ಅಂಚನೆ ಪೊಸತಿ ರಂಡ ಇದ ಮುಟ ಎನ್ನ ಚಾನೆಲ್ ಫಸ್ಟ್ ಟೈಮ್ ತೂದು ಸಬ್ಸ್ಕ್ರೈಬ್ ಮಲ್ಜರ್ನಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚನೆ ಲೈಕ್ಲ ಮಲ್ಪಲೆ ವೀಡಿಯೋ ಇಷ್ಟ ಅಂಡ ಒಂಜಿ ಕಮೆಂಟ್ಲ ಮಲ್ಪಲೆ ಬೊಕ್ಕ ಇಂಕ್ ಕಮೆಂಟ್‌ಡ್ಲ ಇತ್ತಂಡು ಹೇಮ ಪನ್ಪಿನಾರ್ ಕನ್ನಡ ಬೊಕ ಇಜ್ಜಿಂಡ ಇಂಗ್ಲಿಷ್‌ಡ್ ವಿವರಣೆ ಕೊರ್ಲೆ ಪಂದ್ ಪಂಡ ಸಬ್‌ಟೈಟಲ್ ಪಾಡ್ಲೆಂದ್ ಐಕೋಸ್ಕರ ನನ ನೆಕ್ಸ್ಟ್ ಯಾನ್ ತೂವೊಂದುಲ್ಲೆ ಸಬ್‌ಟೈಟಲ್ ಪಾಡೊಂದು ಫಸ್ಟ್ ಯಾನ್ ವೀಡಿಯೋಡ್ ಪೂರ ಸಬ್‌ಟೈಟಲ್ ಬರೆಯೊಂದಿತ್ತೆ ಬಟ್ ಬೊಕ್ಕ ಯಾನ್ ಕಡಿಮೆ ಮಲ್ತೆ ಐಕ್ ಮಸ್ತ್ ಟೈಮ್ ತಾಗುಂಡು ಪಂದ್ ನೆಕ್ಸ್ಟ್ ಕೂಡ ಟ್ರೈ ಮಲ್ಪೆ ಕೆಲವೆರ್ಗ್ ಪಂಡ ನಮ್ಮನ ತುಳು ಭಾಷೆ ಅರ್ಥ ಆವೊಂದಿನ ಕಲೆಕ್ ಕನ್ನಡ ಇಜ್ಜನೆ ಇಂಗ್ಲಿಷ್‌ಡ್ ಸಬ್‌ಟೈಟಲ್ ಪಾಂಡ ಅರ್ಥ ಆಪುಂಡು ಪಂದ್ ಅಗುಲ ರಿಕ್ವೆಸ್ಟ್ ಮಲ್ದಿತ್ತೆರ್ ಅಂಚ ಟ್ರೈ ಮಲ್ತುಪೆ ಅಂಚ ಇನ್ನಿತ ಒಂದು ವೀಡಿಯೋನ ಯಾನ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ತೊಂದು ವೀಡಿಯೋ ಕಂಟಿನ್ಯೂ ತುಲೆ ಪಂದ್ ವೀಡಿಯೋನ ಶುರು ಮಲ್ಪುಗ ನಮ ರೆಡ್ ಟೈಪ್‌ಡ್ ಸೋಯಾ ಚಂಕ್ಸ್ ಬರ್ಪುಂಡು ಒಂದೊಂಚೂರು ಕಿಂಜ ಬೊಕ ಒಂಜಿ ಮಲ್ಲ ಸೈಜ್‌ಡ್ ಬರ್ಪುಂಡು ಇತ್ತೆ ಉಂದೆನ್ ಒಂಜಿ ತೂಪುಗ್ ಪಾಡ್ದ್ ತೊಂಡೆ ನೆಕ್ಕಿತ್ತೆ ಒಂತೆ ನೀರ್ ಪಾಡ್ಗ ನಮ ನೀರ್ ಪಾಡ್ದ್ ಒಂಜಿ 15-20 ನಿಮಿಷ ನೆನೆದಿಂಡೆ ಅವು ಜಾಸ್ತಿ ಪೊಡ್ತು ಬೊಡ್ಚಿ ನೆನೆಯೊರೆ ಬುಡ್ಕೊಂದೆನ್ ಒಂಜಿ 20 ನಿಮಿಷ ಹೊಡ್ದು ಬೊಕ್ಕ ಯಾನ್ ಉಂದೆನ್ ಗೆತ್ತುದು ಒಂಜಿ ಬಟ್ಟಲ್ಗೆ ನೆತ್ತ ನೀರ್ ಪೂರ ಪುಂಟು ದೆತ್ತುದು ಬಟ್ಟಲ ಪಾಡ್ದಿತ್ತೆ ರುಚಿಗ್ ಬೋಡ ಎನ್ನ ಉಪ್ಪು ಪಾಡೊಂದುಲ್ಲೆ ಅಂಚನೆ ಚೂರು ಮಂಜೊಲ್ದ ಪೊಡಿ ಬೊಕ ಕಾರುಗ್ ಪೊಡಿ ತಿನ್ನತ್ ಮುಂಚಿದ ಪೊಡಿ ನೆಕ್ ಪಾಡ್ನಿ ಯಾನ್ ಮಂಜೊಲ್ ದಾಯಕ್ ಪಾಡ್ದಿನ್ ಪಂಡ ಅವು ನುರೆ ಇಪ್ಪುಂತುಲೆ ಒಂಚೂರು ಸ್ಮೆಲ್ ಬರ್ಪುಂಡು ಐಕೋಸ್ಕರ ಮಂಜೊಲ್ಲ ಪಾಡೋಡು ಪಾಡ್ದ್ ಮಿಕ್ಸ್ ಮಲ್ತುದು ಉಂಡತೆ ಮ್ಯಾರಿನೇಟ್ ಮಲ್ತು ಒಂಜಿ ಅರ್ಧ ಗಂಟೆ ಬುಡೋಡು ಉಂದೆನ್ ಸೋಯಾ ಚಂಕ್ಸ್ ಕೆಲವರಿಗೆ ಇಷ್ಟನೇ ಪುಜಿ ಬಾಯಿ ಅಗ್ಗ್ಯಾನಗ ಐಟ್ ಒಂಜಿ ನೀರಿತ್ತಿನಂಚ ಸೌಂಡ್ ಬರ್ಪುಂಡು ಅವಾಗಲಿ ಕೆಲವರಿಗೆ ಇಷ್ಟ ಆಪುಜಿ ಸೋಯಾ ಚಂಕ್ಸ್ ಐಕ್ ಅದು ಇಂಚವರ ಟ್ರೈ ಮಲ್ತುದು ನಿಕುಲು ರೆಸಿಪಿ ಟ್ರೈ ಮಲ್ಪಲೆ ಅದಕ್ಕೆ ಮಸ್ತ್ ಜನ ತಿನ್ನೊಂದಿನ ಕಲೆಕ್ಲ ಇಷ್ಟ ಆಪುಂಡು ಬುಡ್ಕ ಒಂದೇನು ಅರ್ಧ ಗಂಟೆ ಇಂಚೆನೆ ದೀಪ್ಯಾನ್ ಅರ್ಧ ಗಂಟೆಡ್ ಬೊಕ್ಕ ಒಂಜಿ ಬಾಣಲೆಗ್ ಒಂತೆ ಎಣ್ಣೆ ಪಾಡ್ದು ಪಂಡ ಎಣ್ಣೆ ಯೂಸ್ ಮಲ್ದೆ ಅನ್ನುವರ ಒಂದು ತಾರಿದ್ದೆಣ್ಣೆನೆ ಎಣ್ಣೆ ಬೆಚ್ಚೈನಿಡ್ ಬೊಕ್ಕ ಸೋಯಾ ಚಂಕ್ಸ್ ಪಾಡೊಂದುಲ್ಲೆ ಅನ್ನೆಕ್ ನೆಟ್ ನೀರ್ದ ಅಂಶ ಇಪ್ಪರೆ ಬಲ್ಲಿ ನೀರು ಇತ್ತಂಡದ ಅದು ರಟ್ಟುಂಡು ಅಂಚ ಅದೊಂಚೂರು ನೀರಿನ ಜಾಸ್ತಿ ಪಿನ್ ಇತ್ತಂಡು ಉಪ್ಪು ಪೂರ ಪಾಡ್ದತೆ ಚೂರು ನೀರು ಸೈಡ್ ಮಲ್ತದ ಪುಂಟು ತೆತ್ತದ ಪಾಡ್ಲಿ ಅದಕ್ಕೆ ನಮಕ್ ಎಣ್ಣೆಡ್ ರಟ್ಟುಜಿ ಒಂಜಿ 2-3 ನಿಮಿಷ ಪೋಡುಂದು ಫ್ರೈ ಅವರಿಗ ಫ್ರೈ ಆತುಂಡು ತೂಲೆ ಕಲರ್ಲ ಚೇಂಜ್ ಆಪುಂಡು ನೆಕ್ ಓಲ ಇಟ್ಟು ಪೂರ ಪಾಡ್ದು ಚಾನ್ ಇತ್ತಂದೆನ್ ಪೂರ ಗೆತ್ತುದು ಒಂಜಿ ಬಟ್ಟಲ್ಗ್ ಪಾಡ್ದು ದೀಪೆ ಒರಿದಿನೆನ್ನ ಫ್ರೈ ಮಲ್ತೊನ್ವೆ ತುಲೆ ಫ್ರೈ ಮಲ್ತೆ ಎಕ್ಕಡೆ ಎಂಚೈತಿನ್ ಇತ್ತೆ ಫುಲ್ ಕಲರ್ ಚೇಂಜ್ ಆತುಂಡು ತುಲೆ ಎಡ್ಡೆಡ್ ಫ್ರೈಲ ಆತುಂಡು ಟೇಸ್ಟ್ಲ ಶೋಕ್ ಇಪ್ಪುಂಡು ಫ್ರೈ ಆಯ್ನ ತೆನೆಕ್ ಒಂದು ಫ್ರೈ ಆದ್ ರೆಡಿ ದೀತತೆ ಗ್ರೇವಿಗ್ ರೆಡಿ ಮಲ್ಪುಗ ಗ್ರೇವಿಗ್ ರೆಡ್ ಟೊಮೆಟೊ ರೆಡ್ ನೀರುಳ್ಳಿ ರೆಡ್ಡೆನ್ನ ಕಟ್ ಮಲ್ತದು ಮಿಕ್ಸಿ ಜಾರ್ ಪಾಡ್ಗೆ ತೊನ್ವೆ నేను మిక్సీ జార్ పాಡ್ದೈತೆ ಗ್ರೈಂಡ್ ಮಲ್ತದಕ್ಕೆ ತೊಂಗ ಕಲರ್ ತುಲಿ ಎಷ್ಟೋಕು ಟೊಮೆಟೊ ಪಾಡ್ದಿನ ಗ್ರೈಂಡ್ ಆದ್ ರೆಡಿ ಆತುಂಡು ಅಂಚನೆ ಗ್ಯಾಸ್ಗ್ ಫ್ರೈ ಮಲ್ತಿನನೆ ಎಣ್ಣೆ ಯೂಸ್ ಮಲ್ತೆ ಎಣ್ಣೆ ಬೆಚ್ಚೈಬೇಕು ಚೂರು ಬಡಿ ಸೊಪ್ಪು ಪಾಡೊಂದುಲ್ಲೇನು ಬಡಿ ಸೊಪ್ಪು ಚೂರು ಪಟ ಪಂಡಯ್ಯ ಉಂಡು ಬೇತೆ ಓಲ ಒಗ್ಗರಣೆ ಪಾಡೋಡು ಬಂದಿಚ್ಚಿ ಆಡ್ ಬೊಕ್ಕ ಮಿಕ್ಸ್ ಕಡೆ ದೀತತೆ ಟೊಮೆಟೊ ಬೊಕ್ಕ ನೀರುಳ್ಳಿದ ಮಿಕ್ಸ್ ಅವೆನ್ ಪಾಡೊಂದುಲ್ಲೆ ಅವೆನ್ ಪಾಡ್ದು ಒಂಜಿ ಚೂರು ಪೊರ್ತು ಫ್ರೈ ಮಲ್ಪೊಡುಂದೆನು ಒಂದು ಪಜ್ಜೆ ಕಡೆದಿ ನಾನು ಅಂಚದು ಚೂರು ಪಜ್ಜಿದ ಕಮ್ಮೆನೆ ಪೋನ ಮುಟ ಅದೇನು ಫ್ರೈ ಮಲ್ಪೊಡು ಹಾಕೊಂಡು ಸ್ಲೋ ಗ್ಯಾಸ್ ದೀದು ಫ್ರೈ ಮಲ್ಪಲೆ ಇಚ್ಚಂಡ ರಟ್ಟುಂಡವು
ಚೂರು ತುಲೆ ಎಣ್ಣೆ ಮಿತ್ತು ಬೂರು ಒಂದು ಬೈದನತಿ ಅಂಚ ಎಣ್ಣೆ ಮಿತ್ತು ಬೂರ್ನ ಮುಟ್ಟ ಒಂದಿನ ಫ್ರೈ ಮಲ್ಪೊಡು ಹಾಕೊಂಡು ಇತ್ತೆನೆಕ್ 1 ಸ್ಪೂನ್ ದಾತ್ ಧನಿಯಾ ಪೌಡರ್ ಪಾಡೊಂದುಲ್ಲೆನ್ ಅಂಚನೆ ಖಾರಗ್ ಬೋಡು ಇತ್ತಿನ ಅತ ಮುಂಚಿತ ಪೊಡಿ 1 ಸ್ಪೂನೇ ಪಾಡಿಯದೆ ದಾಯಕ್ ಪಂಡ ಅವು ಫ್ರೈ ಮಲ್ಪನಾಗ 1 ಸ್ಪೂನ್ ಪಾಡ್ದು ಒಂಚೂರು ಖಾರ ಉಂಡು 1 ಸ್ಪೂನ್ ಯಾವು ಅಂಚನೆ ಚೂರು ಗರಂ ಮಸಾಲ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಗರಂ ಮಸಾಲ ಪಾಡ್ದೆ ಬೊಕ ಚೂರು ಮಂಜೋಲ್ ಟೊಮೆಟೊ ನೀರುಳ್ಳಿದ ಸ್ಮೆಲ್ ಬರ್ರೆ ಬಲ್ಲೆದೆ ಫ್ರೈ ಆತುಂಡು ಅಂಡಲ ಒಂಚೂರು ಮಸಾಲ ದೊಟ್ಟು ಫ್ರೈ ಅಂಡ ಶೋ ಕೆಟ್ಟೆ ಆಪುಂಡು ಟೇಸ್ಟ್ ಮಾತ್ರ ಸೂಪರ್ ಆಪುಂಡು ಒಂದು ಚೂರು ಎಣ್ಣೆ ಮಿತ್ತು ಬೂರ್ನ ಮುಟ್ಟ ಒಂದೆಲ್ಲ ಒಟ್ಟಿಗೂ ಈ ಟೊಮೆಟೊ ಬೊಕ್ಕ ನೀರುಳ್ಳಿದ ಮಿಕ್ಸ್ ದೊಟ್ಟಕ್ಕೂ ಫ್ರೈ ಮಲ್ಪುಗ ನೀರು ತಲೆಯನ್ನು ಆ್ಯಡ್ ಮಲ್ದಿಚ್ಚಿ ನೀರು ಪಾಡ್ರೆ ಉಂಡು ಅಂಡ ಒಂದೊಂಚೂರು ಫ್ರೈ ಆಯಿ ಬೊಕ್ಕ ನೀರು ಪಾಡ್ಗ ಕಲ್ಲರ್ ತುಲೆನೆತ್ತೆ ಶೋಕುಂಡಂದ ಚೂರು ಇತ್ತೆ ನೀರು ಪಾಡ್ವೆ ಅನ್ನ ಮಸಾಲ ಪೂರ ಲಾಯ್ಕಟ್ಟು ಫ್ರೈ ಅಂಡತ್ತೆ ಹಿಡ್ದು ಬೊಕ್ಕ ನೀರು ಪಾಡೊಂದುಲ್ಲೆ ಒಂದುಲ ಫ್ರೈ ಆನ್ ಬತ್ತಂಡು ಎಡ್ಜೆಡ್ ಇತ್ತೇನು 1 ಕಪ್ ದಾತ್ ದಹಿಗೆ ತುಂದೆ ದಹಿನ ಮಾತ್ರ ಚುಚೂರೇ ಅದು ಪಾಡವೆ ದಹಿ ಬೆಚ್ಚಗೆ ಪಾಡಿನಾಗ ಪುಡ ಉಂಡು ಅಂಚದು ನಮ್ಮ ಚೂರು ಪಾಡದು ಮಿಕ್ಸ್ ಮಲ್ಪೊಡು ಸ್ಲೋ ಗ್ಯಾಸ್ ತೀವೋಡು ನೀಡು ತುಂಬುಲೇನು ಪಂದಿತ್ತೆ ಆಂಡಲ ಹೊಸ ವಿವರಣೆಗಳಿಗೆ ಪನ್ನಿ ದಹಿನ ಮೊರಾನಿ ಬೆಚ್ಚಗೆ ಪಾಡಿಯತ್ತೆ ಅವು ಬೇತೆ ಸಪರೇಟ್ ಹಾಪುಂಡು ಬೊಕ್ಕ ನೀರು ಲೆಕ್ಕ ಹಾಪುಂಡು ಅವು ಬೊಕ್ಕ ಗ್ರೇವಿ ಎಡ್ಡೆ ತಿಕ್ಕಾದು ದಪ್ಪ ಅದು ಬರ್ಪುಜಿ ಒಂಜಿ ಕಡೆಗೆ ನೀರು ಹಾಪುಂಡು ಒಂಜಿ ಕಡೆಗೆ ಮಸಾಲ ಪೂರ ಹಾಪುಂಡು ಅಂಚ ಅವರೇ ಬರ್ಲೇತೆ ಇದಕ್ಕೋಸ್ಕರ ಚೂರು ಅದು ಪಾಡ್ದಲ್ಲಿ ಇಂಚ ಮಿಕ್ಸ್ ಮಲ್ತಿಗೆತ್ತು ನೋಡು ದೈಕ್ ಪಾಡಿ ಬೊಕ್ಕನೆತ್ತ ಕಲ್ಲರ್ಲ ಚೂರು ಚೇಂಜ್ ಆಣ್ತುಲೆ ಸರಿ ಮಿಕ್ಸ್ ಆವಡೊಂದು ಗ್ರೇವಿ ಜಾಸ್ತಿ ಬೋಡುಂದಂಡ ಟೊಮೆಟೊ ನೀರುಳ್ಳಿ ಜಾಸ್ತಿ ಪಾಡ್ಗೆತ್ತು ನೆತ್ತಲೆ ಕುದ್ದಿಯೊಂದುಂಡದು ಇತ್ತೆ ಕಸೂರಿ ಮೆತ್ತಿ ಪಾಡುವೆ ಹೆಚ್ಚಿನಗುಲು ಎಂಕ್ ಪನ್ಪರ್ನಿಗು ಇರು ಪ್ರತಿಯೊಂದು ರೆಸಿಪಿಗೆ ಕಸೂರಿ ಮೆತ್ತಿ ಪಾಡುವರಂದ ಎಂಕ್ನೆತ್ತ ಟೇಸ್ಟ್ ಮಸ್ತ್ ಇಷ್ಟ ಆಪುಂಡು ನಿಕ್ಲೆಗ್ಲ ಇಷ್ಟ ಅವು ನಿಕುಲು ಪಾಡ್ದು ತುಯ್ಯರಂಡ ಬೊಕ್ಕ ಒಂದು ಇಂಚಿನ ಪೂರ ಗ್ರೇವಿ ಮಲ್ಪತ್ತುಲೆ ನಮ್ಮ ತಾರೈ ಪೂರ ಪಾಡಂದ ಏಕ್ ಮಸ್ತ್ ಎಡ್ಡೆ ಆಪುಂಡು ಗ್ರೇವಿ ಕೊದ್ದಿತ್ತುಂಡು ಸೈಡ್ ಎಣ್ಣೆ ಪೂರ ಮಿತ್ತು ಬೈದುಂಡು ರೆಡಿ ಆವೊಂದು ಬೈತುಂಡು ಗ್ರೇವಿ ಒಂದು ರೆಡಿ ಆಯಿ ನೆಡ್ಬೊಕ್ಕ ಫ್ರೈ ಮಲ್ತಿತ್ತಿನ ಸೋಯಾ ಚಂಕ್ಸ್ ಪಾಡೋಡು ನೆಕ್ ಜಾಸ್ತಿ ದಲ್ಲ ನೆಕ್ ವಸ್ತು ಬೋರ್ಡ್ ಬಂದಿಚ್ಚಿ ಚೂರೇ ವಸ್ತು ಹಿಡಿಯಾನ ಚೂರೇ ಇಂಗ್ರೀಡಿಯೆಂಟ್ ಹಿಡಿಯಾನ ಇನ್ನು ಸೋಯಾ ಚಂಕ್ಸ್ ಗ್ರೇವಿ ಮಲ್ತೊಂದುಲ್ಲೆ ಮಸ್ತ್ ಸೂಪರ್ ಟೇಸ್ಟ್ ಆಪುಂಡು ಸೋಯಾ ಚಂಕ್ಸ್ಗೆ ಉಂಡತೆ ಅವು ಕಸೂರಿ ಮೆತ್ತಿ ಪಾಡುವತ್ತೆ ಯಾ ಚಿಕನ್ಗೆ ಒಯ್ಕಲ ನಮ್ಮ ಅವು ಪಾಡಂದ ಮಸ್ತ್ ಟೇಸ್ಟ್ ಆಪುಂಡು ಫಸ್ಟ್ ನಿಗಲ ಟೇಸ್ಟ್ ಚೂರು ಪರಾಗಿ ತೋಜಾಂಡ ಬೊಕ್ಕ ಆಯ್ತ ಟೇಸ್ಟ್ ಮಸ್ತ್ ಎಡ್ಡೆ ಆಪುಂಡು ಅದಕ್ಕೋಸ್ಕರ ಏನು ಪ್ರತಿ ಒಂಜಿ ರೆಸಿಪಿಗೆ ಹೆಚ್ಚಿನಕ್ಕೆ ಏನು ಕಸೂರಿ ಮೆತ್ತಿ ಯೂಸ್ ಮಲ್ಪೆ ನಿಕಲ್ ಇಷ್ಟ ಇಜ್ಜಿಂದಾಂಡ ನಿಕುಲು ಪಾಡೋಡೊಂದಿಚ್ಚೆ ಚೂರು ಉಪ್ಪು ಪಾಡುವೆ ಗ್ರೇವಿಗೆ ಏನು ಉಪ್ಪು ಪಾಡ್ತಿಜತ್ತೆ ಖಾಲಿ ಫ್ರೈ ಮಲ್ಪನ ಪಾಡ್ತೀನಿ ನಾವು ಬೊಕ್ಕ ಲಾಸ್ಟ್ ತೂದು ಕೊದ್ದಿದಾಯಿ ಬೊಕ್ಕ ತೂದು ನಿಕುಲು ಉಪ್ಪು ಪಾಡೊನ್ಲೆ ಏತ್ ಬೋರ್ಡು ಬಂದು ರೆಡಿ ಆನ್ ಬತ್ತುಂಡು ತುಲೆ ಸರಿ ಕೊದ್ದಿಯೊಂದುಂಡು ಸರಿ ಕೊದ್ದಿಯೋಡು ಒಂದಿತ್ತೆ ಎಂತ ದಪ್ಪ ಲಾಂಡು ಸೋಯಾ ಚಂಕ್ಸ್ ನೆತ್ತಿತ್ತಿನ ನೀರ್ದಂಶ ಅಂತ ಒಯ್ತುಂಡತೆ ಅಂಚ ಅದೊಂಚೂರು ದಪ್ಪ ಆತುಂಡು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಹೊರ ಖಂಡಿತ ಟ್ರೈ ಮಲ್ತುದು ತೂಲೆ ನಿಕ್ಲು ಮತ್ತು ಲಾಸ್ಟ್ಗೆ ಅನ್ನ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಸೋಯಾ ಚಂಕ್ಸ್ದ ಗ್ರೇವಿ ರೆಡಿ ಆಂಡು ಟೇಸ್ಟ್ ಎಲ್ಲ ಸೂಪರ್ ಆಪುಂಡು ನಿಕುಲು ಖಂಡಿತ ಒಂದು ಟ್ರೈ ಮಲ್ತದು ಎಂಚ ಅನ್ಪಂದು ಇಂಕ ಕಮೆಂಟ್ ಮಲ್ಪನ್ಲೆ ಅಂಚನೆ ಒಂದು ಏನು ತುರೇತ ಹಲ್ವಾ ಮಲ್ತಿತ್ತೆ ಎಂಕ್ ಒಂಜಿ ಕಮೆಂಟ್ಲ ಬೈತುಂಡು ರೇಖಾ ಪನ್ಪಿನರ್ನ ಅರ್ಲ ಟ್ರೈ ಮಲ್ತುದವ್ರಿಗೆ ಮಸ್ತ್ ಎಡ್ಡೆ ಆತನಿಗೆ ಥ್ಯಾಂಕ್ ಯು ಅಂಚನೆ ಇಂಕ್ ಒಂಚೆ ನಿಕುಲು ಕಮೆಂಟ್ ಮಲ್ತಿದ್ದು ಸಪೋರ್ಟ್ ಮಾಡ್ತಾರೆ ಇಂಕ್ಲ ಮಸ್ತ್ ಖುಷಿ ಆಪುಂಡು ಅಂಚೆ ಒಂದು ರೆಡಿ ಆತುಂಡು ನಿಕುಲು ಒಂದೇನು ಟ್ರೈ ಮಲ್ತುಲೆ ಒಂದು ವಿಡಿಯೋ ಇಷ್ಟ ಅಂಡ ಒಂಚೂರು ಲೈಕ್ಲ ಮಲ್ಪಲೆ ಕಮೆಂಟ್ಲ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದು ಟನ್ನಿಂದ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.